ಇರ್ಡ ದುಡ್ಡುಂಡ ಜನ ಉಂಡು. ಇರ್ಡ ದುಡ್ಡು ಇಜ್ಜ ಏರ್ಲೆ ಈರ್ ಪೋಪಿನ ಬಂಗೋಡು. ಅಂತಪ್ಪ. ದುಡ್ಡು ಗಿತ್ತದ ಮರ್ಯಾದಿತ್ತೆ ಒಯ್ಕೊಂಡು. ಇರ್ಡ ದಿಂಜ ದುಡ್ಡು ಇತ್ತಂಡ ಬಗೆನಕಲ್ಲ ಎಂಕ ಕುಟುಂಬದಾರ ಎನ್ನ ಹೋಗಿ ಅತ್ತ. ಮೆಗ್ದಿನ ಅಂಡಾರಿ ಅರ್ಥನವಾಗಿ ಪೂರ ದುಡ್ಡು ಇಜ್ಜ ಜಾತಿ ಮಾತ್ರ ದೂರದ ಸಂಬಂಧ ಪಣಂತೀರವು ಎಂಕಲ ಅಜ್ಜರ್ನಾಗ್ಲೆ ಸಂಬಂಧ ಎಂಕ್ಲಿತ್ತ ಓಪನ ದಾರೆ ದುಡ್ಡು ಕಿಪ್ಪುನ ಬಿಲೆ ತುಲೆ. ಓ ಸತ್ಯ. ದುಡ್ಡು ಇತ್ತಿಲ್ಲ ತುಲೆಗೆ ಅಬೋ ಏತ್ ಮಲ್ಲ ನಿಜವಾದ ಸಂಬಂಧ ಇಜ್ಜಿ. ಈ ರೀತಿ ಈ ಜಾಗೆ ಇತ್ತಿನ ಅವು ಏರಿ. ಏರು. ಎನ್ನ ದೊಡ್ಡಮ್ಮನ ಮೆಕ್ಕೇನ ಆಗಿ ಅತ್ತ ಕಾರಿವಾರ ಮೂಲೆ ಇದೇ ಬಾಸದಿಂದ ಆ ಪುಣ್ಯ ಇಜ್ಜೆ. ಅವೇನ್ ಬೇರೆ ಅವಳು ಪೋದು ಒಲ ಅಂಡಲ್ಲ ಅಡಿತೊಂದು ಪಡಿಗೆ. ಅವು ನಿಖಲ್ನೇ ಹುಡುಗಿಗೆ ಇಜ್ಜವ ಇಜ್ಜಿ ಆಯ್ ಅಂದಿಗೆ ಪಂದು ಜಾತಿ ಗೋಪಣ ಅರ್ಪಣ ದಾಲೆ ಎಂಚಿನ ತುಂಬುದ ನ್ಯಾಜ ಸೊಲ್ಲೋಡು ಅಕಲ ಅತ್ತ. ಐಕ ಅರ್ಥ ದಾದ. ದಾನೆ. ನಮ್ಮಡ ವ್ಯವಸ್ಥೆ ಉಂಡ. ಐಕ್ ಬೊಡೈನಾದು ಜನ ಅಂತಪ್ಪ. ಅರಿಬಾರುಂಡ. ಎಲಿ ಪೇರ್ ಕೂಡ ಲೆಪ್ಪೋಡ.